ಉಳಿತರ ಮನಸ್ಸಿಜ್ಜೆ ಬೋರ್ನು ಅಂದೆ ಓ ಇದು ಮಲ್ಲ ಮೀನು. ಕಾಯಿ ಚೂರು. ಹಾಯ್, ಹಲೋ, ನಮಸ್ತೆ. ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗಳ ಸ್ವಾಗತ. ಸೊ ಗಂಟೆ ಆತನ ಒರ್ಂಬ. ಇನಿ ಲಕ್ನ ಲೇಟ್ ಆತಂಡು. 8 ಗಂಟೆ ಒಂದು ಬೈದನ್ ಲಕ್ನಾಗ. ಪಂಡ ಇಂಕ್ ಹುಷಾರಿಜ್ಜಿ. ಇತ್ಲೆ ವಾಯ್ಸ್ ಗೊತ್ತಾವು. ಶೀತ ಆತಂಡು. ಬೊಕ್ಕ ಒಂದು ಸೈಡ್ ಮುಲ್ಪ ನಾಲಿ ಬೇನೆ. ನಾಲಿ ಬೇನೆ ಪಂಡ ಕೋಡೆ ಆ್ಯಕ್ಚುಲಿ ನಾನು ವಿಡಿಯೋಲ ಮಲ್ದಿಜಿ. ಹೆಂಗೆ ದಾಲ ತಿರೊಂದಿಜ್ಜಾಂಡ್ ಜೈದಿನಿ ಕೋಡೆ. ಸೊ ಫುಲ್ಲು ನಾಲಿ ಬೇನೆ ಈ ಸೈಡ್. ಉಲ್ಕುಡ್ದು ಗೋತೀನಿ ಬಂಡ್ಯಾರ ಡಾಕ್ಟ್ರ್. ಅಂಚ ಇನಿ ಒಂತೆ ಕೋಡೆಡ್ದಿನಿ ಒಂತೆ ಬೆಟರ್ ಉಲ್ಲೆ. ಅಂಚ ಕಾಂಡೆ ಲಕ್ಕದೆ 8 ಗಂಟೆ ಆತನೆ. ನನ್ನ ಹಸ್ಬೆಂಡ್ ಪಾಪ ಜೆಪ್ಪಡ್ ಬಂದು ಬುಡ್ದು ಬೋತೀರು. ದಾದೆ ಬಾ ಪೋ ಶಾಮಲ್ ಪುಲೆ ಪುಲೆ ಶಾಮ ಪೋ. ಅಂಚ ಇತ್ತೆ 9 ಗಂಟೆ ಆಂಡ್. ಅರ್ತದ ಒರೆಸುದಿಜ್ಜಿ, ಖಾಲಿ ಅರ್ತಿನ ಮಾತ್ರ. ಅಂಚ ಚಾದಿಯನ್ ಚಾಕ್ ತಿಂಡಿಲ ದಾಲೆಜ್ಜಿ. ಕಾರಿ. ಅವೇ ಕಾರಿ. ಒಂಜಿ ಎಂಗ್ಲ ಸಾ ಎತ್ತು ಜಾತ್ರೆ ಪೋಂಡಲ ಇಂಕೊಂಜಿ ಒಂಜಿ ದೇತೊಂಡ ನೆನಪೆ ಆಪುಜಿ. ಲೇತಂದು ಕಟ್ಟ ಆತಂತುಲೆ. ಅಂಚ ಇನ್ನೊಂಜಿ ಎಲ್ಲೊಂಜಿ ಬೆಳ್ಮಂದ ಜಾತ್ರೆಗೆ ಒಂಜಿ ದೆತೊ ನೋಡು. ಜಾತ್ರೆ ಉಪ್ಪು ಜಾತ್ರೆ. ಉಪ್ಪು ಮುರಣಿ ತುಬರ್ದ ಜಾತ್ರೆಡ್ ಅವೇ ನಮ್ಮ ಪೋಪ ಅವು ಪೂರ ಏನದ ಅವು ಗೆತೊನೊಡು ಉದು ಗೆತೊನೊಡು ಒಂದು ಊಲ ನೆನಪೆ ಆಪಿನ ಇಜ್ಜಿ. ಪೋ, ಪೋ, ಪೋ. ಎಂಕ್ಲೆಗ್ ಸುಮಾರು ಉಂದು ಕೊಡ್ತೇರು ಗೊತ್ತುಂಡೆ. Sweet. Christmas the ಐಟ್ ಪೂರ ಅಲ್ ಅಂಚನೆ ಒರಿದ್ಂಡ್. ಆ್ಯಕ್ಚುಲಿ ನೀ ಅತ್ತಿಗೆ ಮಗೆ ಬರ್ಪೆ ಬಂದಿತ್ತೆ. ಸೊ ಆಯೆ ನನ್ನ ಬರ್ಪಿನಿ ಸೋಮವಾರಗೆ. ಗೊತ್ತುಜಿ ಎಲ್ಲ ಬರುವೆರ್ ಎಲ್ಲ ಸಂಡೆ ಐತೆ ಮೇ ಬಿ. ಗೊತ್ತುಜಿ ಎಂಕೆಲ್ಲ ಬರುವೆರ್ ಇಜ್ಜ. ಅಕ್ಲು ಬರ್ಪೆ ಪಂಡ ಬರ್ಪುನೇ ಇಜ್ಜಿ. ಅಂಚ ಅದು ಯಾನ್ ಪಂಡೆ, ನಿಕುಲು ಬರ್ಪೆ ಪಂದ್ ಪನೋಡ್ಚಿಂದ್ ಪಂತೆ. ದಾಯೆ ಪಂಡ ಅಕ್ಲು ಬರ್ಪೆ ಪನ್ನನಿ ಬರ್ಪಿನೇ ಇಜ್ಜಿ. ಅಂಚಾದ್ ಸುಮಾರು ಅಂಚನೆ ಒರಿದ್ಂಡ್. ಇತ್ತೆ ಏರೆಗಂಡ್ಲ ಕೊರೊಡು ಪಂಡ ಕೇಕ್ ಪೂರ ಮೊಕುಲು ತಿನ್ಪೇರು, ಮೇರ್ ತಿನ್ಪೇರು. ಸ್ವೀಟ್ಸ್ ಉಂಡತೆ ಅವು ಮಸ್ತ್ ಹೆವಿ ಆಪುಂಡು. ಪಂಡ ಒರಿ ಕೊಡ್ತೀನತ್, ಸುಮಾರು ಜನ ಕೊಡ್ತೀರು. ಅಂಚಾದ್ ವೇಸ್ಟ್ ಮಲ್ಪರೆ ಬಲ್ಲೆ ಐಕೋಸ್ಕರ. ಹಾಂ, ಪುಲಿ ಶಮ್ಮ ಪುಲಿ ಪುಲಿ. ಓಕೆ, ಚಾ ನನ್ನ 10 ಗಂಟೆ ಆನಾಗ ರೋಡ್ ರಡ್ಡ್ ರಡ್ಡ್ ಕೋಡೆ ಒಂಜಿ ವಾರಾಂಡ್ ಕೋರಿ ಕಂತದ ಎಂಕ್ಲೆಗ್. ಅರ್ಧ ಕೆಜಿ ಅನ್ ಫ್ರಿಜ್ ಇಡ್ದಿತ್ತಿನ ಕೋಡೆ ಮಲ್ತೀನಿ. ಕೋಡೆ ಬಯ್ಯಾಗ ಟಿಕ್ಕಲ್ಲ ಟೊಮೆಟೊ ಸಾರ್ಲ ಮಲ್ದಿತ್ತೆ. ವಿಡಿಯೋ ಮಲ್ಪರೆ ಐಜಿ ಎಂಕ್. ಅವೇ ಹುಷಾರಿಜ್ಜ, ನಾಲಿ ಬೇನೆ ಬರೋದಿತ್ತೆ. ಅಂಚಾದ್ ಕೋಡೆದ ಅವಸ್ಥೆ ನಾಲ್ ಇಂಚನೆ ಇತ್ತು ಕೋಡೆ ಇಂಚಿನ. ಇನ್ನಿ ಒಂಚೂರು ಸರ್ತ ಆತನೆ. ಪಾಪ ಐಕ್ ಪಾಪ ಏನ್ ಹಸ್ಬೆಂಡ್ ಮಸ್ತ್ ಕಷ್ಟ ಬೈದೇರು. ಮಸಾಜ್ ಪೂರ ಮಲ್ದೇರು ಮಸ್ತ್. ಅಂಚಾದಿನಿ ಈ ಮೈಲ್ದ ಅಂಚಾದಿನಿ ಒಂಚೂರು ಮಂಡೆ ಸರ್ತ ಆತನ ನಾಲಿ. ಓಕೆ, ಚಾಪರ ಪಡ್ದು ವಾಷಿಂಗ್ ಮಿಷಿನ್ಗೆ ಮಂದಿರ ಬಾರ್ದೆ. ಒಂಜಿ ಮಲ್ಲ ಮಂದಿರ ಮಾರೆ. ಅವು ಒಂಜೇ ಬಾಡ್ದಿನಿ ಯಾನ್. ರಡ್ಡ್ ಮೂಜಿ ಮಂದಿರ ಉಂಡು ಬಾಡ್ಯಾರೆ. ಓಕೆ, ಪೋಯಿ ಶಾ ಮಲ್ಪು ಫಸ್ಟ್ ವಲ. ಓಕೆ, ಚಾ ಪರ್ದು ಬೊಕ್ಕ ತೂಕ ಏನ ಕಜಿಪುಗು ಮಲ್ಪುನೊಂದು. ಇನಿ ಬಯ್ಯ ಬಾರದಿರತ ಗಟ್ಟಿ ಮಲ್ಪುಗ ಅಂದುಲ್ಲೆ. ಮೆರಡ ಮೀನು ಕಂಡ್ರೆ ಬಂಡೆ. ಸೊ ಅರಿ ಪಾಡ್ಗ. ಒಂತೆ ಯಾನ್ ಉರ್ಪೆಲಾರಿ ಪಾಡ್ನು, ನಮ್ಮ ಉಂಪಿನರಿ. ಬೊಕ್ಕೊಂತೆ ಸೊಸೈಟಿದ ಉರ್ಪೆಲ ಉರ್ಪೆಲಾರಿ ಉಂಡು ಅವು ಪಾಡ್ನು. ಅಪಗ ಅವು ರಡ್ಡಲ ಲಾಯ್ಕ್ ಆಪುಂಡು, ಕಲರ್ಲ ಲಾಯ್ಕ್ ಬರ್ಪುಂಡು. ಐಕೋಸ್ಕರ ಎಂಕುಲು ಆ್ಯಪಲ್ ಬ್ರ್ಯಾಂಡ್ದ ಅರಿನ ಯೂಸ್ ಮಲ್ಪುನು. ಗೋನಿಡ್ ಬರಿ ವೈಟ್ ದರಿಕಲೆ ಒಂಜಿ ರಡ್ಡ್ ಪಾಡುವೆನು. ಮಲ್ಲ ಸಮಸ್ಯೆ ಕಡೆಪಿನನೆ. ದಾಯೆ ಪಂಡ ಎಂಕ್ಲ ಒಂಜಿ ಗ್ರ್ಯಾಂಡರ್ಲ ಕರೆಕ್ಟ್ ಇಜ್ಜಿ. ಗ್ರ್ಯಾಂಡರ್ಲ ಒಂಜಿ ಕರೆಕ್ಟ್ ಇಜ್ಜಿ. ಅವು ಒಂಚೂರು ಲೂಸ್ ಆತಂಡ. ಓಕೆ ಮೂಸಲಿ ಲೊಂಬೆ ಸೊ ಇತ್ತೆ ಚೂರು ದಿಕ್ಕದ ಪಾಡೋಡು. ಓಕೆ, ಯಾನ್ ಮುಂಚಿದ ತೊಟ್ಟು ದೆತ್ತೊಂದುಲ್ಲೆ. ಯಾನ್ ಅರ್ಜೆಂಟ್ ಅರ್ಜೆಂಟ್ ಇನಿ ಒಂಚೂರು ಫ್ರೀ ಉಲ್ಲೆ. ಇಜ್ಜಿಂಡ ಕನ್ಪುನು ಮುಂಚಿ ಕನ್ಪುನು ಅಪಗನೆ ತೊಟ್ಟು ದಿಪ್ಪುನು, ಕಜಿಪು ಏಪ ಆಪುಂಡು ಅಪಗನೆ ತೊಟ್ಟು ದಿಪ್ಪುನು, ಅಪಗನೆ ಪಾಡ್ನು ಅಂಚ. ಎಂತ ಫ್ರೀ ಉಲ್ಲೆ. ಬೊಕ ಮುಂಚಿಲ ಒಂಚೂರು ನೈಂಕ್ ಆತನ ಚಳಿಕ್. ಸೊ ಒಂಚಾದ ಒಂಚೂರು ದೊಂಬು ದೀಕ ಪಂದ್. ಹಾಯ್ ಏ ಹೀರ್ ನೀರು ಮಲ್ಪೇರ ಪೋರ ನೀರು ಪಾಡ್ರೆ ನಾನ ಬೋಡ ಕೊನ್ ಬರ ಬಾಜನ. ಓ ಅವಕ್ಕೆ ಎತ್ತುನೇ ಜಿ ಬಾಜನ ಗೊರ್ರೆ ಸತ್ಯ. ಉಡೆ ನಾ ಆಯ್ ತೂಲ ಲೇ ಚಾ ಪಾರ್ದು ಪೂರ ತೂಲೆಗೆ. ಒಂದು ಬಾಜನ ಮುರಾಣಿ ಸ್ಲ್ಯಾಪ್ಗ್ ಸತೀಶಣ್ಣನ ಅಕ್ಕನೆಲ್ಲಾರ್ದು ಒರಿ ದಿನ ಇತ್ತನತೆ ಆನಿ ಕನ ದಿನ ಬಾಜನ ನಲ್ಲ ಅಂದೆ. ಹಬೆ ಹಬೆ ಬತ್ತನೆ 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 ಒಂಜೆ ಕೈಟ್ ಬತ್ತನೆ ಬಚ್ಚು ಚಾ ಪಾರ್ದು ಬೋಪಿನಾ. ಮುಂಚಿದ ತೊಡ್ದಿಪ್ಪುನಾಯಿ. ಸೊ ನಮಗೆ ಇವತ್ತು ಮೀನು ಬಂದಿದೆ, ಬಂಗುಡೆ ದೊಡ್ಡ ದೊಡ್ಡ ಅವ ಆಯೆ ಗಹನಲ್ಲ ತೂಲ ಆಯ್ ಮಲ್ಪುನು ಮೀನು ಬಾರ್ ಶೋಕುಂಡ ಬಿ ಮಲ್ಲತ ಏತ್ 20 ರೂಪಾಯ ಕಿಲೋಕ್ಕೆ 300 ರೂಪಾಯಿಗೆ ಮಲ್ಲ ಮಲ್ಲ ಬಂಗುಡೆ ಬರೋದು. ಮೂಲು ಉಳಿತರ ಮನಸ್ಸಿಜ್ಜೈಕ್ ಬೋರುಂಡು ಅಂದೆ. ಓ ಆಯ್ತು ಮಲ್ಲ ಮೀನು. ಓ ರಾಮ, ಸೂಪರ್ ಉಂಡು ಮೀನು. ನಿಕ್ಕೊಂಜಿ ಲಾಯ್ಕ್ದೊಂಜಿ ಖಡಕ್ ಪುಳಿ ಮುಂಚಿ ಮಲ್ಪೊಡು. ಪುಳಿ ಮುಂಚಿ ಅತ್ತು ತಾರಾಯಿ ಪಾರ್ದೆ ಖಡಕ್ ಮಲ್ಪೊಡು, ಮಸ್ತ್ ಶೋಕುಂಡು. ಸೊ ಉಪ್ಪಡ್ ಈಗ ಅಲ್ಪ ಮುಂಚಿದ ತೊಟ್ಟು ದೇತುಲ್ಲೆ. ಸುರುಕು ಒಂಚೂರು ಮುಂಚಿ ಒಂಚೂರು ದುಂಬುಡು ದೀಕ ರಪ ರಪ ತೊಡ್ದಿತ್ತಿದ್ದು ಈ ಅವಳು. Hello, excuse me. Hello, excuse me, ಚೂರು ಸರ್ತ ತೂಲೆ. ಅಲ್ಲಿ ಲೋಟ ಎಲ್ಲ ಯಾರಿಗೆ ತೊಳಿಲಿಕ್ಕೆಯಾ? 25 ಸೊಂಟುಗು ಹಾಂ ಲೋಟ ನಂಗೆ ತೊಳಿಲಿಕ್ಕೆ. ಚಾ ಕುಡ್ದದ್ದು ನೀನಲ್ವಾ? ಹಾಂ ಹೋಗು, ನಾನು ತೆಗಿತೇನೆ. ಅಪ್ಪೋ ಲೋಟ ತೆಗೆದು ಬಲ್ಲೆ ಪ್ಲೀಸ್. ಅಂಚ ಮನ್ಪೆರೆ ಪಲ ಬಲ್ಲಿ ಪೊಲೆ ಪೊಲೆ ಬಾ. ನೀ ಕಾಪುಜ್ ಬುಡ್ಲೆ ಅಂದ್ ಈರೆಗ್ ಅವು ಕರೆಕ್ಟ್ ಆಪುಜ ಅವು ಕತ್ತೆರಿ ಇಲ್ಲಿ ಅಣ್ ಏ ಉಂದು ಕನ ಕತ್ತಿರಿ ಬಲ್. ಹಾಂ ಬುಡ್ಚಿ ಉಪ್ಪಾಡು ಬುಡ್ಲೆ ಬುಡ್ಲೆ ಅಂತಿಪ್ಪೆ. ಈತ ಕೈ ಕಟ್ ಮಲ್ಪುನ ಅಲ್ಲ. ಲಕ್ ಲಕ್ ಹಾಂ ತುಗೆ ಅಂದಿಪ್ಪೆ ಲಕ್ ಲಕ್ ಈ ಅವಳು ದಿಕ್ಕದಲ್ಲ ಪೋ ಪೋಯಾ. ಹಾಂ ಏನು ಚೂರಿ ಮಾಡ್ತೀನಿ ಅವು ಈ ಬೊಕ್ಕ ದೆಕ್ಕದ ಬಲ್ಲ ದೆಕ್ಕದ. ಬಾಯ್. ಹಾಂ ದಾದಾ ವೈಟ್. ಓಕೆ ಮುಲ್ಪ ಮುಂಚಿ ದೀಕ ದೀಕ ನಲ್ಲದ. ಹೈಟ್ ಇದ್ದಿಲ್ಲ ಈಗ ಒಂಚೂರು ಹೈಟ್ ಇದ್ದಿಲ್ಲ ಇವಾಗ ಹೈಟ್ ಇದ್ದಿಲ್ಲ. ಚೂರು ಒಂದು ಕಾಯಿ ಎರಡು ಚೂರು. ಚೂರು ಕಾಯಿ ದೊಂಬು ಗೊತ್ತಾ. ನಾನು ಇಟ್ಟು ಸೈಕಾಗನ ಹೊಡ್ಸಿ. ಹ್ಞೂ. ಓಕೆ, ವಾಷಿಂಗ್ ಮಿಷಿನ್ ಮಂದಿರಿ ಬಾಡ್ದಾನ ಒಂದು ಮಂದಿರಿ ರೆಡಿ ಆತನ ಗೆಪ್ಪುಗ ನೇನೊಂಜಿ ಆಜಿರ್ ಬರ್ಕ ಎಂಕ್ಲೆಗ್ ಒಂಜಿ ಪೋಡಿಗೆ ಮುಲ್ಪ ವಾಷಿಂಗ್ ಮಿಷಿನ್ ದೀದ್ ದಾದೆ ಗೊತ್ತುಂಡೆ. ಮುಲ್ಪ ಇಲ್ಲೇ ಈ ಸೈಡ್ ಎಲ್ಲಿ ದಾಲ ಒಟ್ಟೆ ಮಲ್ಪುನ ಅಂದ್ ಪೋಡಿಗೆ ಎಲ್ಲಿ ಬರ್ಪುಂಡು ಅಂಚಾದ್. ತುಕ ಈತ ಮಂದಿರಿ ಪಾಡ್ರೆಂಡು ನಾನ ಅಂತುಲೆ ಮುಲ್ಪ ಸೈಕಲ್ ದೆಕ್ಕೊಂದುಲ್ಲೆ ಗೊಪ್ಪುನು ಕೆಸಾಡ್ಕೊನು ಪಿಂದೆಕ್ಕೊನು ಗೊಬ್ಬುನು ಕೆಸಾಡ್ಕೊನು ಪಿಂದೆಕ್ಕೊನು ನಮೆ. ಹಾಂ, ಯಾವ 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 ಬಂದ್ ಮನ್ಪು, ಬಂದ್ ಮನ್ಪು. ನೀರು ವಾಷಿಂಗ್ ಮಿಷಿನ್ ಬೋರ್ಡ್ ಬಿಡು, ಬಂದ್ ಮನ್ಪು. ಅವ್ಲು ಇಬ್ಬ ಪಾಡ್ರೆಲ್ಲ ಅಕ್ಲು ಇಜ್ಜೇರ್ ಮಾರಾಯ, ಬಂದ್ ಮಲ್ಪು ಗಹನ್ನ. ಬಂದ್ ಮನ್ಪು ಬಂಗಾರ. ಬಂದ್ ಮನ್ಪುಂಬೆ. ಪೋ ಬೇಗ ಬಲ್ಪ, ನೀರು ವೇಸ್ಟ್ ಆವೊಂದುಂಡೈಟೆ. ಮಂದಿರಿ నేను ನರಮಾನಿ ಕೈಟಾಡ್ದರೆ ಸಾಧ್ಯನೇ ಇಜ್ಜಿ. ದಯಪಂಡ ಒಂದು ನೀರು ತಾಗಿಲಕ್ಕನೆ ದುನ ದುನ್ನ ಅವ್ನು ಪೋಪಿನಿ ಅಂಚದು ವಾಷಿಂಗ್ ಮಿಷಿನ್ ಕಂತಿನೆಟ್ ಒಂದು ರಡ್ಡೆ ಸಲ ಅರ್ದುನು ಮಂದಿರಿ. ನಮ್ಮ ರಾಜಕ್ಕ. ಮಂದಿರಿ ಪಾಡು. ಪಾಡು ಪಾಡು, ಪೂರ ಮಂದಿರಿ ಪಾಡು. ನೆಕ್ ಇತ್ತೆ ಸರ್ಪು ಪಾಡ್ಕ. ಏರಿಯಲ್ ಸರ್ಪ್ ಅತ್ತೊಂದು ಲಿಕ್ವಿಡ್. ಸೊ ಎಂಕ್ ಲಿಕ್ವಿಡ್ ಯೂಸ್ ಮಲ್ಪುನು ಏರಿಯಲ್ದ. ಅಕ್ಕ ನಾನೇನು ಪತ್ತೊಂದು ಬೋ ಬಾಯ್ ಆಯ್ತಾ ಬೋಡಪ್ಪ ರಡ್ಡೆಗ್ಲ ಪಾಡ್ಗ. ಏರಿಯಲ್ ಬಾಯ್ ಸ್ಮೆಲ್ ಉಂಡವೆ. ಸೋಕುಲ ಸರ್ಪು ಲಿಕ್ವಿಡ್. ಕಂಫರ್ಟ್ ಕಂಫರ್ಟ್ ಒಂಜಿ ಕೊರು. ಸೈಡ್. ಒಂಜಿ ಪತ್ತೊಂದು ಕಟ್ ಮನ್ಪುಗ. ಹ್ಮ್. ಬುಡು ಬುಡು ಬುಡು, ಚಂಚ ಪಾಡ್ರೆ. ಆ್ಯಕ್ಚುಲಿ ಇಂದು ಕಂಫರ್ಟ್ ಪಾಡ್ನ. ಸೊ ನೆತ್ತಲ ಕಂಫರ್ಟ್ ಪಾಡ್ದು ಬುಂಡ ಅವು ಬೊಕ್ಕ ಲಾಸ್ಟಿಗೆ. ಬೊಕ ಮಸ್ತ್ ಲಾಯ್ಕ್ ಸ್ಮೆಲ್. ನೆಟ್ಟಿರ್ದು ನೀರು ಬರ್ಪುನ. ಓಕೆ, ಕ್ಲೋಸ್ ಮಲ್ಪ ಮಾ ಬುಡು. ಉಂಟು ಉಂಟು ಮಸಾರతుಲ ಮ್ಯಾಗ. ಹಾಂ ಹಾಂ, ಕ್ವಿಕ್ ವಾಶ್ ಕೊರೊಂದುಲ್ಲ ಎಂಕ್ಲು ರಡ್ಡೆಟ್ ಎಂಗ್ಲೆ quick wash. So quick wash ಮಂದಿಗ್ ಇದು ಎಂಕ್ಲು ಡ್ರೆಸ್ಗ್ಲ ಕ್ವಿಕ್ ವಾಶ್ ಕೊರ್ಪಿನಿ. ಸೊ ಏತ್ ಸೆಕೆಂಡ್ ಮೂಜಿ ಮಂದಿರ ಪಾಡ್ಯ, ಏತ್ ಗೆತೊಂಡು ತುಕ್ಕ ಮಿನಿಟ್ಸ್. ಚೆಕ್. ದಾದಾ ಓಕೆ. ಆಕ್ಚುಲಿ ಒಂದು ಮಸ್ತ್ ಸ್ಪೀಡ್. ಹ್ಞೂ, ಬೊಕ್ಕ ಹ್ಞೂ ಬೊಕ್ಕ. ಲಾಯ್ಕ್ ಇಲ್ಲ ಸ್ಮೆಲ್ ಬರ್ಪುಂಡು. ಹ್ಞೂ, ಬೊಕ್ಕ. ಆತಿ. ಅಂತೇನಾ? ಅಲ್ಲಿ ನೀರು ಬರುಂಡು. ಓ, 39 ಮಿನಿಟ್ಸ್ ಉಂಡತಲೆ, 39 ಮಿನಿಟ್ಸ್. ಸೊ ಅವೇ ಆಟೋಮೆಟಿಕ್ ಸ್ವಲ್ಪ ನೀರು ಬೂರ್ನ ಗೊತ್ತು ನಿಕ್ಲೆಗ್. ಬಲ ಪೊಯ್, ನನ್ನ ಆಯ್ತಾತಿಗೆ ತೀರ್ಗುಂಡವು. ಆಟೋಮೆಟಿಕ್. ಆಟೋಮ್ಯಾಟಿಕ್. ಬಲ. ಓಕೆ, ನನ್ನ ರಪ ರಪ ಕಜಿಕ್ ಮಲ್ಪುಗೆ ನಮ್ಮ. ಕಚಪ್ ಮಾಡ್ತಾರೆ. ಬಾಕಿಲ್ ಬಾಡ ಆ ಮುಂಚಿಗ ನೋಡತ್ತ ಬೇ. ಇದೆ ಫಸ್ಟ್ ನಮ್ಮ ಮೀನು ಮಲ್ಪುಗ ಬುರ್ಚಿ. ಫಸ್ಟ್ ನಮ್ಮ ಕಡೆಯ ಪಡ್ಗ, ಫಸ್ಟ್ ನಮ್ಮ ಕಡೆಯ ಪಡ್ಗ ಮುಂಚಿ ರೇಟ್ ತನಕ ಅಂತೆ. ಓ ಜಾಲಿ ಅಡಿಪೇರುಂಡೆ ಜಾಲ್ ಒಂಜಿ ಅಲ್ಪ ಇಡೀ ಒಂಜಿ ಮರತ ಕುಕ್ಕುದ ಮರತ ಅಚ್ಚು ಚೂರು ಚೂರು ಬೇ. ಕುಕ್ಕುದ ಮರತ ಏತ್ ಉಂದು ಮಲ್ತುಂಡಲ ಅರ್ಥಂಡಲ. ಯಾನ್ ಮಾಡುವೆ ಈ ದೀಲಾಗೆ. ಮಾಡುವೆ. ಈ ಐನ್ ದೀಲ ಪನ್ ಪ್ಯಾನ್ ಯಾವ ಯಾವ ಖಾರ ಅತ್ತು ನಿಕ್ಕದ ನೀನು ಐಕೆ ಬಾಡ ಐನ ಅಗಲ ಮಲ್ಪ ಅಲ್ಪ ಈತ ಮುಂಚಿ ಬತ್ತೊಂಡ ಕಜಿಪುಗು. ಸರಿ ಸರಿ, ತಿತ್ತು ಪಾಡೋಚಿ, ಮುಂಚಿನ ತಿತ್ತು ಪಾಡೋಚಿ. ಮುಂಚಿ ಮುಲ್ಪ ಸಾಮಾನು ಪೂರ ರೆಡಿ ಮಲ್ದೆ. ಬೊಕ ಮೂಲೊಂಜಿ ಸಾಮನು. ಮೂಲು ಈತ್ ಮುಂಚಿ ಪಾಡುಜಿ ಅನ್ ಪತ್ತೊಂಬತ್ತಿನ ಜಾಸ್ತಿ ಅಂಡ್. ಅಮ್ಮ, ಮೂಲೊಂಜಿ ಸಾಮನು ಉಂಡು, ಮೂಲೊಂಜಿ ಸಾಮನು ಉಂಡು ಆ ಸೈಡ್. ಯಾವ್ಬೆ ಮುಂಚಿ. ಇದು ಪೊಕ್ಕದೆ ಮೇಡಮ್. ಹಾಂ, ಫ್ರೈ ಮನ್ಪು. ಮೆಲ್ಲದೇಲೆ. ಹಾಂ. ಮೆಲ್ಲದೇಲೆ, ಸ್ಮೆಲ್ ಬರೋದು. ಹ್ಞೂ, ಸರಿ, ಫ್ರೈ ಮಲ್ಪೊಡು. ಓ ಹಲೋ, ಎಕ್ಸ್ಕ್ಯೂಸ್ ಮೀನ್ಸ್ ಫ್ರೈ ಮನ್ಪೊಡು. ಗೊತ್ತಾನ್ ಗೊತ್ತಾನ್ ಬರಲಿ. ಮುಂಚಿನ ಏತು ಜಾಸ್ತಿ ಅವ. ಅಡುಗೆ ಇಪ್ಪುಗನ ಯಾವ ಈತ ಯಾವ. ದಿನಾಲ ಏತ್ ವಾಣು ಮುಂಚಿ? ಇದೆ. ಬನ್ನಿ. ಪಾಡು, ಫ್ರೈ ಮನ್ಪಿ ಅಷ್ಟೇ. ಒಂದು ಮುಂಚಿ ರೆಡಿ ಅನ್ಗಿತ್ತೆ, ಜಾಸ್ತಿ ಎಲ್ಲ ಕಣೆ ತೋಜುನ್ ಮಾರ್ರೆ ಮುಂಚಿ. ಹ್ಞೂ, ಫ್ರೈ ಮನ್ಪು. ಪಾಡ್ಲೆ. ಮುಂಚಿ ದೊಡ್ಡಕ್ಕೆ ಎಡ್ಡ. ಹ್ಞೂ. ಚಿಕನ್. ಓಕೆ, ಅನ್ನ ಮುಲ್ಪ ತುಲೆ ಲಿಂಬೆಗತ್ತದ ಪುಳಿ, ಅರ್ಧ ನೀರುಳ್ಳಿ, ಬೊಕ್ಕ ಬೆಳ್ಳುಳ್ಳಿ, ಬೊಕ್ಕ ಮಂಜಲ್ ಈತ್ ಪಾಡ್ದೆ. ಅಂಚನೆ ಮುಲ್ಪ ತಾರಾಯಿ ಚೂರೆ ಪಾಡ್ದಿನಿ ಯಾನ್. ಅಂದೆ ತುಲೆ ಒಂದು ಅರ್ಧ ಗೆಡ್ತ ತಾರಾಯಿ ನೆಟ್ಟ ಒಂತೆ ಪಾಡ್ದಿನಿ. ಸೊ ನೇಲ್ ಈತೆನ್ ಮಾತ ಕಡಾರ ಪಾಡ್ಗ. ಬೊಕ್ಕಲೆ ಒಂಥರ ಪೋಡಿಗೆ ಆಪುಂಡು ಮುಂಚೆ ಜಾಸ್ತಿ ಅಣ ಅಂದು. ದಯವಾಡ ಉಪ್ಪು ನಾಲ್ ಮೀನ ತಂಚಾದು. ಸೊ ಕಡಾರ ಪಾರ್ದು ಮೀನು ಮಲ್ತು ಬಂಗುಡೆ ತುಲೆ ಏತು ಫ್ರೆಶ್ ಉಂಡು ತುಲೆ. ಒಂಜಿ ಮೀನು ಮೂಜಿ ತುಂಡು ಮಲ್ದೆ ಯಾನ್. ಇಂಚಿನ ಒಂಜಿ ರಡ್ಡು ಮೀನು ತಿಕ್ಕಂಡಲ ಯಾವು ಕಜಿಪುಗು ಆತಲ ಆಯ್ಕದ ಮೀನುಂದು. ಲಿಕೀಜಿ ನನ ದೇಕೊಡು ಇತ್ತೆ ಮಲ್ತ್ ಕಂತಿನ ಹತ್ರ ಇತ್ತೆ ಶೋಕುಂಡು ಮೀನು. ಗಾನ ಗಾನ ಬಲೆ. ಓಕೆ, ಮಂದಿರ ಪೂರ ತುಲೆ ಆಜಿಡ್ದೆ, ವಾಷಿಂಗ್ ಮಿಷಿನ್ ಇರ್ತದೆ. ಬಲೆ ಬಾ ಗಾನಗೆ, ಒಂಜಿ ಸರ್ಬತ್ ಮಲ್ತೀನಿ ನಾನು, ಬೆಚ್ಚ ನೀರ್ದ ಸರ್ಬತ್ ಗಾನಗ್. ಕಮ್, ಬಲ ಬಲ ಅಂದಮ್ಮ. ಐಕೆ ಈ ಮಿತ್ತು ಮುಟ್ಟ ಪೋಯ ಸೈಕಲ್ಡ್ ಮಲ್ಲ ಬೇಲೆ ಮಲ್ತ ಬತ್ತ, ಐಕೋಸ್ಕರ ನಿಕ್ ಸರ್ಬತ್. ಬ್ರೇಕ್ ಬ್ರೇಕ್ ವಾಟರ್. ದಾಯಿಗೊಂಜಿ ರಜೆ ಕೊರ್ಪೆರೆ ಎಂಕ್ಲೆಗ್ ದಯ ಮಣ್ಣ ತುಲಿ ಬರೇರೆ ಆಪುಜಿ. ಕಲ್ಕೋಡು ಬಲ್ರೆಲ್ಲ ಬರೆಲ್ಲ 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 ಅಂದ್. ನಿಕ್ ಸೈಕಲ್ ಗೊಬ್ಬರ ಪೂರ ಕಲ್ಕೋಡು ಇಜ್ಜಿ ಏರ್ಲ ಏನಾನ್. ಕೈಪೆ ದಾದು. ಕೈಪೆ ಏನಯ್ಯ? ಚೌಳಿ ಮುಂದು. ಓ ಹ್ಮ್, ಪರ್ ಪರ್ ಬೇಗ, ನಿಕ್ಕೋಸ್ಕರ ಮಲ್ದಿನಿ ಪರ್. ಆ ಸೂಪರ್ ಸೂಪರ್ ಸೂಪರ್. ಏನ ಕೈಪೆ? ಬೇಜಾರಣ್ಣ ಹೆಂಗೆ ಮಲ್ತದ್ದು ಮಲ್ತದ್ದು ಈ ರಂಜ ಪನ್ಪುನತ ಅಮ್ಮ ಮಾತು. ಪಕ್ಕಡೆ. ಇವಾಗ ಆತು ಪ್ರೀತಿ ಮಲ್ದೇರಿ, ಈತ ಕೈಪೆ ಪನ್ಪಿನತ. ನನ್ನ ಮಲ್ತೆ ಕೊರ್ಪುಚಿ. ಚೌಳಿ ಒಂದು. ಹ್ಞೂ. ಚೌಳಿ. ಚೌಲಿ ಮನ್ಪರಲ್ಲಿ ಏ ತೂಲ ಎಂಚ ಪತ್ತು ದಿನ ಗುಚ್ಚುಂಡು ಪರು. ಗುಚ್ಚ. ಐಕ ಗುಚ್ಚರೆ ಮಲ್ದಿ ನಾನು. ಐಕ್ ಏತು ಸರ್ಬತ್ತಿಗೆ ಏತು ಸಕ್ಕರೆ ಪಾಡ್ದುಂಡು, ಏತು ಲಿಂಬು ಪಾಡ್ದೆ, ಉಪ್ಪು ಪಾಡ್ದೆ. ಉಪ್ಪು. ಗುಚ್ಚರೆ. ಜಾಸ್ತಿ ಆತಿ. ಆ. ಉಪ್ಪೇ ಜಾಸ್ತಿ ಆತಿ. ಜಾಸ್ತಿ ಆತಿನಾ? ಪರ್ ಪರ್ ಎನ್ನ ಕಜ್ಜಿ ಪೌಲು ಒಂದು ದೀತೆ ಪೂರ ಖಾಲಿ ಮಲ್ಪೊಡು. ಬಾ. ಪರ್, ಬೇಗ ಖಾಲಿ ಮಲ್ಪೊಡು. ಹಾಂ, ಮೀನ್ದ ಅರೇಪು ರೆಡಿ ಆತಂಡು. ಬನಲೇಡ ಮಲ್ತೊಂದುಲ್ಲೆ ದಾಯ ಗೊತ್ತುಂಡೆ? ಎನ್ನಡ ಮುಜಿ ಮುಜಿ ಬಿಸಲೆ ಉಂಡು, ಒಂಜಿಲ ಸಮ ಕಟ್ಟದ ಇಜ್ಜಿ. ರಡ್ಡು ಬಿಸಲೆ ಎಲ್ಲಿ ಅಂದಾಂಡ್, ಬೊಕ್ಕೊಂಜಿ ಬಿಸಲೆಡ್ ಎಂಕ್ ಮಲ್ಪೆರ್ನ ಇಷ್ಟ ಇಜ್ಜಿ. ಐಟ್ ಮಲ್ತಂಡ ಕಜಿಪಿ ಎಡ್ಡೆ ಆಪುಜಿ. ಐಕೋಸ್ಕರ ಯಾನ್ ಬನಲಡೇ ಮಲ್ಪುನು. ಒಂಚೂರು ನೀರು ಪಾಡ್ಯ, ನೀರು ಪಾಡ್ಯ. ಯಾವ ಈತ್ ಯಾವು ಅಂದಾಜಿ. ಬೊಕ್ಕ ನೆರ್ತ್ ಸಾರು ಮಲ್ತಂಡ ನೀರು ಮಲ್ತಂಡ ಕಜಿಕ್ಲ ಎಡ್ಡೆ ಆಪುಜಿ. ಐಕೋಸ್ಕರ ಈತ್ ಯಾವು. ಒಂಚೂರು ಉಪ್ಪು ಪಾಡ್ದು ಕೊದ್ದಿಗ ಕೊದಿ ಅರೆಪು ಶೋಕುಡು ಕೊದ್ದಿಂದುಂಡು. ಸೊ ಮೀನು ಪಾಡ್ಗ. ಇತ್ತೆ ಬಿಗ್ ಬಾಸ್ ಅವನುಂಡು. ಇತ್ತೆ ಎಂಕ್ ನೈಟ್ ಪೂರ ತೂಪು ಜೆಂಕುಲು. ಸೊ ಇತ್ತೆ ದೀತೆ ಹೆಂಗೆ ಗೊತ್ತುಜ್ಜಿ. ಆ್ಯಕ್ಚುಲಿ ಅವು ಪತ್ತೊಂಜಿ ಪತ್ತೊಂಜರೆಗೆ ಸ್ಟಾರ್ಟ್ ಆತ, ನಾನು 12 ಗಂಟೆಗೆ ನೀನಿ. ಮಲ್ಲ ಮಲ್ಲ ಮೀನಿಗೆ ಕಡಕ್ ಪುಳಿ ಮುಂಚಿ ಪಾಡೋಣ ಮಾತ್ರ ಎಡ್ಡೆ ಹಾಕಿನಿ. ನಾ ಕಡಕ ಆತನ ಇಜ್ಜನ್ಲ ಗೊತ್ತುಜ್ಜಿ. ತೂಕ ಕೊದ್ಯಾಡು ಅಂತೆ ಬಾಯ್ದಿಕ್ಕ ಸರಿ ಕೊದ್ಯೋಡಪ್ಪ ಮಲ್ಲ ಮೀನು. देखो सारी हो रहा है. ಬಂಗುಡೆ ಗಸಿ ಸಾರು ರೆಡಿ ಆಂಡ್. ಆ್ಯಕ್ಚುಲಿ ಇಂದು ಬಯ್ಯಾಗ ಎಡ್ಡೆ ಆಪುಂಡು ಹೋಯ್ತೊಂದು. ಸೊ ಚೂರು ಕೊದ್ಯಾಡು ಅವ ಕಾಫ್ ಮಲ್ಪುವೆನ.